ಹಾಯ್ ಮಾತೆರೆಗಳ ನಮಸ್ತೆ. ಇನ್ನೊಂದು ಕೋಡಿ ಪೋಡ್ ಬಂದು ಇಂಕೊ ಡಿಸೈಡ್ ಮಾಡ್ದ ಇಂಕುಲು ಆಲ್ರೆಡಿ 2 ಜನ ಬಾತು ಕೂಡ್ಲ ಮಾರೆ ಬರ್ಸ ಸಾವು ಅಗಳು 3 ಜನ ಬರೋದಿಲ್ಲ. ನಾನು 3 ಜನ ಬರೋಲ್ಲೇರು ಅಗಲ ಬರ್ಸೋ ಉಂಟು ತೋಜೋಡಿ ಎಂಕುಲ 3 ಬರ್ಸೋ ಉಂಟು ಒಂದು ಬಸ್ ಸ್ಟ್ಯಾಂಡ್ ಕರ್ಮದ ಬರ್ಸಲ್ಲ ಬಿಡ್ರಿ ಸಮ ಒಂದು ಹಾಯ್ ಮಲ್ಪಮೆ ತುಕ ಬುಡು. ಹಾಯ್ ಗೈಸ್, ಅಂಕಲಿನೇ ಕಂಬಳ ಕ್ಷೇತ್ರದ ಫೇವ್ರೇಟ್ ನಮ್ಮ ಇನ್ನೇ ಬೋಳ್ದ ಗೊತ್ತು ಪೋಂದಿಲ್ಲ. ಕಂಬಳ ಕ್ಷೇತ್ರದ ಮಲ್ಲ ಪುದಾರೈತೇನ ಬೋಳ್ದ ಗೊತ್ತದ ಇಲ್ಲಾಗ ಬೋದು ಬರೋದಿಲ್ಲ. ಗೈಸ್ ಕೈತೊಲ ಬರ್ತಾ ಫೈನಲಿ ಅಂತ చెప్పుకున్నా ಆಲ್ಮೋಸ್ಟ್ ರೀಚ್ ಆಗ ಬರ್ತಾ. ಅಯ್ಯೋ ಎಂಕ್ ಧೋನಿಲ್ಲ ಬಲ್ಲಲ್ಲ ತೋರಿದ್ದೆ ಶುರು ಫೈನಲಿ ಬರ್ತಾ ರೀಚ್ ಆಯ ಒಂದು ತೆಪ್ಪುನು. ಸಾನ್ ಬೂರು ಬುಟ್ಟಿ ಬೂರು ಬಂದಾಮ ನಮ್ಮ ಹೇಳಿ ಅದು ಬರ್ತಾ ಓಲೊಂದು ತೋದಿದ್ದೆ ಒಂದೇ ಬೋಳದ ಕುತ್ತು ಫೈನಲಿ ಬರ್ತಾ ಬೋಲೊತ್ತು ಕುರ ಇಜ್ಜೇರ so sad. Pizzeria. Pawan untuk ಕಾಲೆ ಕುಟ್ಟಿನ ದರ್ಪುನರ ತೂಯರಿ ಕೈ ತಾಟಿ ಒಟ್ಟೊಂದು ತೋಜ ಒಂಜೆ ತುಲೆ ಸಲ್ ಮಂಜಾ ಮಂಜು ಮಂಜಾ ಟಿಟ್ಟಿ ಟಿರಿಟ್ಟಿ ಪೂರಿ ಹೊಲಯ ಕಾಲಿ ಮಂಜು ಮಂಜಿನ ಮುಟ್ಟಲೇಕ ಹೆಚ್ಚ ಕಾಡುಂಡೆ ಮಂಜಂದ ಅಂಪು ಬಾಚ ಖುಷಿ ಅನ್ನೈತೆ ಮಂಜು ಕಲಾ ಕಾಲಿ ಗೈಸ್ತುಲಿಂದ ಕಾಲಿ ಬೋಲ್ದು ಹೋಗ್ತದ ಕಾಲಾ ಕಾಲ ಕಾಲ ಮಂಜಿನ ಕೈತಲ್ ಪೋಪಿ ಲೆಕ್ಕ ಹೆಚ್ಚ ಏ ಮಂಜಿನ ಕೈತಲ್ ಹೋಗಿ ಹಲೋ ಪವ ಮಂಜು ಪೀರ ಪೀರ ಗೈಸ್ ಒಂದು ಸೊ ಸ್ಯಾಡ್ ದ ನ್ಯೂಸ್ ಉಂಡು. ಧೋನಿಲ ಬಲ್ಲೆಲ ಸನ್ಮಾನ ಆಬೋತುಂಗೆ ಇಂಕುಲಿನಿ ಬತ್ತಿನ ಗಲಿಗೆ ಸರಿ ತಿಜ್ಜೋದು ಧೋನಿಲ ಬಲ್ಲೆಲ ಸನ್ಮಾನ ಆಬೋತು. ನನ್ನ ಫೇವ್ರೇಟ್ ಏರ್ ಬೊಲ್ಲೆ ಸನ್ಮಾನ ಆಬೋತುನ್ಗೆ
ಮಂಜನ್ ಮುಟ್ಟು ಮುಟ್ಟಿಯಮ್ಮ ಹಾಂ ಮುಟ್ಟಿಯಾಡ ಬಿರ್ಸಿ ಮುಟ್ಟಿಯಾಡ ಬಿರ್ಸಿ ಹಾಂ ಮುಟ್ಟಿಯಾಡ ಬಿರ್ಸಿ ಹಾಂ ಮಂಜನ್ ಮುಟ್ಟಿಯಾಡ ಬಿರ್ಸಿರಿ ಹಾಂ ತೂಕ ಹಾಂ ಮಂಜನ್ ಮುಟ್ಟಿಯಾಡ ಬಿರ್ ಹಾಂ ಎಡ್ಪುಂಬೆ ಕೊಂಬುದುಲ್ಲ ಮಂಜು ಅದಕ್ಕೆ ಮೋಕೆ ಅನ್ಪೆ ತೊಲೆ ಏನಿತ್ತೆ ನಾ ಮಂಜು ಇವತ್ತಾಯ್ತು ಕಾಲ ಅಂದು ಕಾಲು ಜೋರು ಮುಟ್ಟಾರ ಪೂಜಿ ಹಾಂ ಕಲಾ ಸ್ವಿಮ್ಮಿಂಗ್ ಪೂಲ್ ಮಂಜ್ ಕಲಾ ಕಾಲ ಬಲ ಕಾಲ ಬಲ್ಪರ್ಚಿಯ ಮಂಜು ಒಟ್ರಸ್ ಬೆಚ್ಚಡುಲ್ಲ ಹೇಗಲ್ಲ ಅಂಜ ಕಾಲಿ ದಾದನ ಸಮಾಧಾನದಲ್ಲಿ ಅಂದಿಯ ತುಕ ಯಾರು ಒಂಚೂರು ಮುಟ್ಟೆ ಕಾಲ ಫೈನಲಿ ಮುಟ್ಟಿ ಮಂಜು ಬಾಬ್ ಮುಟ್ಟಲೆಕ್ಕ ಮಂಜು ಅಲ್ಲ ಅಲ್ಲ ದಾದಿ ಬ್ರೋ ಸೆಲ್ಫಿ ಅಲ್ಲ ಅಲ್ಲ ಮಂಜು ಬ್ರೋ ಅಲ್ಲ ಇತ್ತೆ ಅಂದಿಯ ಸಾನು ಅಂಚಿದ ರಡ್ಡು ಉಂಡತ ಓ ಬಲ್ಲೆ ಕೊಲ್ಲು ಒಂದು ಕೊಕ್ಕೆ ಕೊಲ್ಲು ಕೊಲ್ಲು ಅವು ಬೊಲ್ಲೆ ಕೊಂಡೊಟ್ಟುದ ಬೊಲ್ಲೆ ಬಲ ಬಲ ದ ಸಾನ್ ಎಡ್ಡೆಲ್ಲೆಯ ಎಂಚಿ ಸೆಲ್ಫಿ ಬ್ರೋ ಗೋಪಾಲನ್ನ ಸೆಲ್ಫಿಗೆ ತಂದಿಲ್ಲ ಪವನ್ అవునా నేను మానిపోదు కాలే కాలే ఇన్ చెప్పలే ఇచ్చుట జోరు ఉప్పు కళ్ళ ముట్టరు ఉడిపి ఐసా ಫೈನಲ್ ನಾನು ಎಂಕುಲು ಇಲ್ಲ ಪಿದಾಡು ನಾನು ಇಲ್ಲ ಪಿದಾಡುವ ಬಾಯ್ ಬಾಯ್ ಹೇರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ